ಯಾನೊಂಜಿ 15 ವರ್ಷ ಪ್ರಾಯಡ್ ಕಂಬುಲ ಪೊಪ್ಪನ ಬೇರೆ ಎಸುನ ಶಾಲೆಡ್ ಉಪ್ಪುನಗನೆ ಬರೊಂದಿತ್ತ. ಬರೊಂದಿತ್ತೆ. ಸರಿ. ಅಪ್ಪಗ ಸ್ಟಾರ್ಟ್ ಗ್ ಎಂಕ್ ನೆನೆಪುಂಡು, ಒಂಜಿ ಯಾನ್ ಯಾನ ತೂಯಿನೆಟ್ ಬಾರಾಡಿ ಬೀಡುಡು ಒಂಜಿ ಕಾಟಿ ಏರುತ್ತುಂಡು, ಬಾರಿ ಮುನ್ಕೂರು ಕಾಟಿ ಪಂಡುದು. ಆ ಕಾಟಿ ಉಪ್ಪುನಗ ಮೇರ್ಲ ಮಾತ ಇತ್ತೇರು, ಭಯಂಕರ ಜೋರ್ದೇರು. ಎನ್ನ ಪೊಪ್ಪ ಏರು ಕಟ್ಟುನ ಮಂಡ ಆಂಕರದ ಏರು ಕಟ್ಟುವಂದ್ರೆ ಆಂಕರ ಮಂಡ ತಾಡುನ ನರಮಾನಿ ಒಂಜಿ ಪತ್ತೆರು ನಾಲೈದು ಜನ ಬೋಡು ಅಂಚಿನ ಏರು ಕಾಟಿ. ಬೊಕ್ಕ ಒಂಜಿ ಮೋಡೆ ಒಂಜಿ ಇರುತ್ತುಂಡು ಅಪ್ಪಗ. ಕಾಟಿದ ಬಜಗೋಲಿ ಮೋಡೆಲ? ಬಟ್ಟಜೆ ಮೋಡೆ. ಬಾರಾಡಿ ಕಾಟಿ ಇಂದು ಬುದಾರ ಐಕ್ ಬಾರಾಡಿದ ಏರು. ಹೆಚ್ಚುವಲಿ ಮುನ್ಕೂರು ದೇರು, ಮುನ್ಕೂರು ಜಯರಾಮ್ ಶೆಟ್ರ್ ಏರು. ಅವು ಮುನ್ಕೂರು ಕಾಟಿ ಇಂದು ಬುದಾರ. ಕರ ನೀರು ಬತ್ ಬಾತಿರು ಅಂಡ್ ಅಮ್ಮೇರ್ ಮಂತಿನ ಸಾಧನೆ ಎಂಕ್ ನನಗು ಮಲ್ಪುನ ದೇವರ ಇಚ್ಛೆ. ಅಂಡ್ ಆರ್ ಮಲ್ತಿನ ಸಾಧನೆ ವಾ ಮಗ್ಯಲ ಮನ್ಪೆರೇಜಿ ದಯವಂಡ ಆತ್ ಪಾಪೊತ್ತು ಬಂಗ್ ಒತ್ತುರು ಮಲ್ತಿನ ಬೇಲೆ ಗೊತ್ತು. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ ದಿಂಜಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸ್ ಆಫ್ ಪುತ್ತೂರುದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ನಮ ಇನಿ ಅಡ್ವೆನಂದಿ ಕುರ್ದ ಕೋಟಿ ಚಿಹ್ನೆ ಜೋಟಕರೆ ಕಂಬಳ ಕೊಟ್ಟಡುಲ್ಲ. ನಮ್ಮ ಇತ್ತೆ ಉಳ್ಳ ಗುರುಪುರ ಕೆದುಬರಿ ಟೀಮ್ ದಕ್ಲೊಟ್ಟುಗು. ಕಂಬಳ ತೂಪಿನಕ್ಲೆಗ್ ಮಾತ್ರೆಲ್ಲ ಗೊತ್ತಿಪ್ಪು ಪ್ರಾಯಶಃ. ಗುರುಪುರ ಕೆದುಬರಿ ಗುರುವಪ್ಪ ಪೂಜಾರ್ ಅಡ್ಡಪಲೆ ಬೊಕ ಕನಪಲೆಡ್ ಬಾರಿ ಆತ್ ಮೆಡಲ್ ಮಲ್ತಿನಾರ್. ಒಂಜಿ ಕಾಲಡ್ ಬರಿ ಏರು ಕಟ್ಟೊಂದಿತ್ತಿನಾರ್. ಅಂಚ ನಮ್ಮ ಇತ್ತೆ ಗುರುಪುರ ಕೆದುಬರಿ ಟೀಮ್ ದಕ್ಲೊಟ್ಟುಗುಲ. ನಮ್ಮೊಟ್ಟುಗು ಗುರುಪುರ ಕೆದುಬರಿ ಗುರುಪ್ಪ ಪೂಜಾರರ ಮಗೆ ಚಂದ್ರಹಾಸ್ ಪೂಜಾರ್ ಉಲ್ಲೆರ್. ನಮಸ್ಕಾರ ಚಂದ್ರಹಾಸ್ ಪೂಜಾರ್. ನಮಸ್ತೆ ನಮಸ್ತೆ. ಎಂಚ ಉಲ್ಲೆರ್? ಸೌಖ್ಯ ಸೌಖ್ಯ ಸೌಖ್ಯ. ಮಲ್ಲೆ ಈರ್ನ ಒಂಜಿ ಪೊಪ್ಪನ ಒಂಜಿ ಕಂಬಳದ ಇತಿಹಾಸ ಪನ್ಪುನಂಡ, ಗುರುಪುರ ಕೆದುಬರಿ ಗುರುವಪ್ಪ ಪೂಜಾರ್ ಒಂಜಿ ಏತ್ ವರ್ಷಡ್ದು ಏರು ಕಟ್ಟಿದ್ದೇರು? ಎನ್ನ ಪೊಪ್ಪ ಒಂಜಿ ಇರು ವರ್ಷ ಪ್ರಾಯಡ್ ಎರು ಕಟ್ಟುದು. 20 ವರ್ಷ ಪ್ರಾಯಡ್ ಕಣಪಲೈ, ಅಡ್ಡಪಲೈ, ನಾಯರ್ದ ಇಲ್ಲಿಯ ನಾಯರ್ದ ಮಲ್ಲ ಮಾತಾ ವಿಭಾಗಡು ಕಟ್ಟಿ. ಅಂಡ ಚಾಂಪಿಯನ್ ಪಂಡ ಕಣಪಲೈ ಅಡ್ಡಪಲೈಡ್ ಹೈಯೆಸ್ಟ್ ಮೆಡಲ್ ಮಲ್ತೆ ಎನ್ನ ಪೊಪ್ಪ. ಅವೇನು ದಾದ ಪಂಡ ಎನ್ನ ಪೊಪ್ಪ 54 ವರ್ಷ ಎರು ಕಟ್ಟಿರ. ಅವೇನು ಕಂಟಿನ್ಯೂ ಒಂಜಿ ಮೆಡ್ಲ್ ಆಪಿನ ನಮ್ಮ ನಮ್ಮ ನಸೀಬು. ಆಂಡ ಆ ಕೂಟ ಉಂತೇರೆ ಬಲ್ಲಿ ಪಂಡ ಒಂಜಿ ಆ ಪೊಪ್ಪನ ಎನ್ನ ಪುದರತ್ ಪೊಪ್ಪ ಇತ್ತೆಗ್ಲ ಕೊರ್ಪಿನಿ ಕೂಟೋಡ ಪೊಪ್ಪನೇ ಪುದರ್. ಪೊಪ್ಪ ಇತ್ತೆ ಇಜ್ಜೆರ್. ಇಜ್ಜೆರ್, ಎನ್ನ ಪೊಪ್ಪ ಅನವಶ್ಯಕ ತೀರಿಯೇರು. ಆಂಡ ಅಂಡ ಆರ್ನ ಇತ್ತೆಲ ಪೊಪ್ಪನ ಬುದಡಿಗೆ. ಪೊಪ್ಪನ ಪೊಪ್ಪನಲ ಅಮ್ಮನಲ ಒಟ್ಟು ಮಂತ್ ಪುದರ್ ಕೊರ್ಪಿನಿ ಯಾನ್. ಇತ್ತೆ ಎಂಚ ಗಿಡಪನ ಎಂಚಂಡ? ಇತ್ತೆ ನಾಯರ್ದ ಎಲ್ಲಿಯ ವಿಭಾಗಡು ಅಂದೆ, ಪುದರ್ ಎಂಚ ಕೊರ್ಪೆರ್? ಒಂಜೊಂಜಿ ಕಂಬಳಡು ಯಶೋಧ ಗುರುವಪ್ಪ ಪೂಜಾರಿ, ಇಜ್ಜಿನ ಒಂಜಿ ರಡ್ಡ್ ಮೂಜಿ ಕಂಬಳ ಚಂದ್ರಾಸ್ ಗುರುವಪ್ಪ ಪೂಜಾರಿ ಕೊರ್ಪಿನಿ ಕೊರ್ಪಿನಿ. ಅಯ್ಯಷ್ಟು ಯಶೋಧ ಗುರುವಪ್ಪ ಪೂಜಾರಿ ಇಂದೆ ಇಲ್ಲದ ಪುದರ್ ಒಂಜಿ ಒರಿಯೋಡು ಒಂದು ಎಂಕ ಆಸೆ. ಪೊಪ್ಪ ಶುರು ಮಲ್ತನ ಒಂಜಿ ಸಂಪ್ರದಾಯ ಪರಂಪರೆ ನೀರು ಮುಂದುವರಿಸೋದು ಪೋವೊಂದುಲ್ಲಾರ್. ಅವು ಗೊತ್ತಾಂಡ್. ಇತ್ತೆ ಇರ್ನ ಪೊಪ್ಪ ಸುರುಕಾದ್ ಏರು ಕಟ್ಟುನ ಐತ ನೆನಪುಂಡ ಇರೆಗ್? ವಾ ಏರು ಕಟ್ಟಿರ ಐತ ಬಗ್ಗೆ ಇದೆ. ಪನ್ಪುನಂಡ. ಯಾನೊಂಜಿ 15 ವರ್ಷ ಪ್ರಾಯಡ್ ಕಂಬುಲ ಪೊಪ್ಪನ ಬೇರೆ ಎಸುನ ಶಾಲೆಡ್ ಉಪ್ಪುನಗನೆ ಬರೊಂದಿತ್ತ. ಬರೊಂದಿತ್ತೆ. ಸರಿ. ಅಪ್ಪಗ ಸ್ಟಾರ್ಟ್ ಗ್ ಎಂಕ್ ನೆನೆಪುಂಡು, ಒಂಜಿ ಯಾನ್ ಯಾನ ತೂಯಿನೆಟ್ ಬಾರಾಡಿ ಬೀಡುಡು ಒಂಜಿ ಕಾಟಿ ಏರುತ್ತುಂಡು, ಬಾರಿ ಮುನ್ಕೂರು ಕಾಟಿ ಪಂಡುದು. ಆ ಕಾಟಿ ಉಪ್ಪುನಗ ಮೇರ್ಲ ಮಾತ ಇತ್ತೇರು, ಭಯಂಕರ ಜೋರ್ದೇರು. ಎನ್ನ ಪೊಪ್ಪ ಏರು ಕಟ್ಟುನ ಮಂಡ ಆಂಕರದ ಏರು ಕಟ್ಟುವಂದ್ರೆ ಆಂಕರ ಮಂಡ ತಾಡುನ ನರಮಾನಿ ಒಂಜಿ ಪತ್ತೆರು ನಾಲೈದು ಜನ ಬೋಡು ಅಂಚಿನ ಏರು. ಆಂಡ ಇಲ್ಲಡ್ ಬುಡುವಂತಿ ಎನ್ನ ಯಾನ್ ಎನ್ನ ಅಮ್ಮ ಪೊಪ್ಪ ಮುಜೆ ಜನ ಏರು ಬುಡು. ಕೂಟೋಗು ಬಣ್ಣಾಗ ಒಂಜಿ ಟೀಮ್ ಉಡು ಎಂಕ್ಲ ಒಂಜಿ ಮೂಡುಬಿದ್ರಿ ಕರಿಂಜದ ಐಎಸ್ ಟೀಮ್ ಬರುವಂತೇರಿ ಎಂಕ್ಲ ಏರು ಬತ್ತಾರೆ. ಐಟ್ ಒಂಜಿ ಎಂಕ್ಲಂಡ ಫೇಮಸ್ ಪೊಪ್ಪನೊಟ್ಟೆ ದುಂಬುದು ಒಂಜಿ ಒಂಜಿ ವೀರಪ್ಪಣ್ಣೆ ಪಂಡದಿತ್ತೇರು ಆನಂದಂಡ ಇತ್ತೆ ಪದವ ಕಾನಡ್ ಕೊಡುಲ್ಲೇರು. ಅಕುಲು ಅಡ್ಡ ಬಲಯ ಕಣಪಲಯ ಪಂಡ ಐಸ್ ಬೊಕ್ಕ ಮೇರ್ ಇನಿ ಕೋಡೆದ ಕೂಟೋಡತ್ತಿತ್ತಿನಾರು ಮೇರ್. ಇರ್ನೊಟ್ಟು ಸರಿ. ಎಂಕ್ಲನೆಟ್. ಅತ್ ಆರ್ನ ಪರಿಚಯ ಮಲ್ಪಗ. ಇತ್ತೆ ಇರ್ನ ಪೊಪ್ಪ ಕಟ್ಟುನ ವಾ ವಿಭಾಗಡ್ ಅಕ್ಲು ಸ್ಪರ್ಧೆ start ಮಲ್ಪೆರ್ ಸುರುಕಾದ್? ಸ್ಟಾರ್ಟ್ ಸುರುಕು ಸ್ಪರ್ಧೆ ಬಲ್ಲದ ಎಲ್ಲಿ ಎಡ್ ಮಲ್ತದೆ. ಎಲ್ಲಿ ಐದು ಬೊಕ ನಾಯರ್ದ ಬಲ್ಲದ ಎಲ್ಲಿ ಎಡ್ ಕಟ್ಟುನ ಇರುತ್ತ ಬುದರ್ ನೆನಪುಂಡ? ನೆನೆಪುಂಡು, ಒಂಜಿ ರಾಜ ಎಲ್ಲ ಮೋಡೆ ಎಲ್ಲ ಪಂಡದು ಒಂಜಿ ಎರುತ್ತುಂಡು ಅವು. ಅಪ್ಪಗ ಏರ್ ಗಿಡ ಏನೇನ? ಅಪ್ಪಗ ನಮ್ಮೇಟ ಒಂಜಿ ಜವಣೇರ್ ಗಿಡ ಅಂತ ಒಂಜಿ ಇಂಟ್ರೆಸ್ಟ್ ಅಪ್ಪಗ. ಮುಲ್ಪ ಐಟ್ ಎಡ್ಡೆ ಪಾರಂಡೇರು ಪಾಡ್ದ ಏರು ಐದಕ್ಕೆ ಒಂಜಿ ಬೋಳಂತೂರ್ದ ಒಂಜಿ ಮುಸ್ಲಿಮ್ಸ್ ಒಂಜಿ ಏರು ದೇತೊಂಡೇರು. ಆಡಲ ಪಾಡ್ದೇರು ಸೆಮಿ ಮುಟ್ಟ ಬೊಗ್ಗುಡು. ಸೆಮಿ ಮುಟ್ಟ ಐದಕ್ಕೆ ಅಂಚನೆ ಬೇತೆ ಬೇತೆ ಅಕ್ಲೆ ಪೋದು ಏರು ಇಂಪ್ರೂವ್ಮೆಂಟ್ ಆಂಡ್ ಎಡ್ಡೆ ಏರು ಎಡ್ಡೆ ಪಾಡ್ದ ಅಂಚನೆ ಒಂಜಿ ಒಂಜಿ ಎರಡು ಮೆಡ್ಲ್ ಮಲ್ತುಂಡು ಏರು ಅವು ಕೊರ್ದು. ಬಲ್ಲದ ಎಲ್ಲಿ ಎಡ್? ಬಲ್ಲದ ಅತ್ತ ನಾಯರ್ದ ಎಲ್ಲಿ ನಾಯರ್ದ ಎಲ್ಲಿಕಾದ್ ಕೂಡ ಮಲ್ಲೇಕ್ ಮಲ್ತೇರು. ಮಲ್ಲೇಟ ಸೆಮಿ ಮುಟ್ಟ ಬೋಗುಡು. ಬಲ್ಲದ ನಾಯರ್ದ ಎಲ್ಲೇಟ್ ರಡ್ಡು ಮುಜಿ ಮೆಡ್ಲ್ ಮಲ್ತುಂಡು. ಐಟ್ ಮೋಡೆಯರು ನಿಕ್ಲ ಅವು ಬುದರ್ಡೆ? ಅಂದ್ ಎಂಕ್ಲ ಪುದರ್ಲ ಮಲ್ತುಂಡು. ಐದು ಕೊರಿಯತೆ ಅಕ್ಲೆಗ್ ಅಂಡು ಮೆಡ್ಲ್ ಅಕ್ಲೆಗ್. ಐದು ಬೋಕದ ಎನ್ನ ನಾಯರ್ದ ಅವು ಪಂಡದೆ ಬಾರಾಡಿ ಕಾಟಿನ ನಾಯರ್ದ ಮಲ್ಲ ವಿಭಾಗ ಕಟ್ಟಿಯ. ಐಕ್ ಎಂಕ್ಲು ಜಾತೆ ಒಂಜಿ ಕಂಕನಾಡಿದ ಒಂಜಿ ರಾಜ ಇರುತ್ತುಂಡು. ಅವು ಇಂಚಗೊಂಜಿ 27 ವರ್ಷದ ತೀರಂಡು ಏರು ಐದು ಬೊಕ ಪ್ರಾಯ ಅದು. ಐಟ್ಲ ಎಡ್ಡೆ ಪಾರಂಡೇರು. ಎಡ್ಡೆ ಐದು ಬೊಕ ಅವು ತತ್ತದ ಕುಡೊಂಜಿ ಎಂಕುಲು ಒಂಜಿ ಬಜಗೋಲಿ ಬಟ್ಟೆ ಅಜದ ಒಂಜಿ ಪ್ರಭುಕುಲ ಒಂಜಿ ಎರುಕಟ್ಟಿ ಐಟ್ ಅವೇಂದಿತ್ತು ಕಣಪಾಲಗೆ ದಿಯ ಕಣಪ ಕಣಪಾಲ ವಿಭಾಗಡ್ ಒಂಜಿ ರಡ್ಡು ಮೂಜಿ ವರ್ಷಡ್ ಒಂಜಿ ಚಾಂಪಿಯನ್ ಮಲ್ತದ ಎಂಕುಲು. ನೀರ್ ಪಾಡೊಂದಿತ್ತಾರೆ. ನೀರ್ ಹಾಕುದಿಲ್ಲ, ನೀರ್ ತೂದುಲ ಮೆಟ್ಲು ಮಲ್ತದ ಅಪಗ ಚಾಂಪಿಯನ್. ಕನಪಲ ಇಡ್ ಓಪುರು ಇತ್ತಿನಪ್ಪ ಜಾತ್ರೆ. ಒಂಜಿ ಕಾಟಿ ಬೊಕ್ಕೊಂಜಿ ಮೋಡೆ ಒಂಜಿ ಇರುತ್ತೆ ಅಪಗ. ಕಾಟಿನ ಬಜಗೋಲಿ ಮೋಡೆಲ? ಬಟ್ಟಜೆ ಮೋಡೆ. ಬಾರಾಡಿ ಕಾಟಿ ಇಂದು ಬುದಾರ ಐಕ್ ಬಾರಾಡಿದ ಏರು ಹೆಚ್ಚುವಲಿ ಮುನ್ಕೂರ್ ದೇರು, ಮುನ್ಕೂರು ಜಯರಾಮ್ ಶೆಟ್ರ್ ಏರು. ಅವು ಮುನ್ಕೂರ್ ಕಾಟಿ ಇಂದು ಬುದಾರ. ಕಾಟಿ. ಐದು ಬೊಕ್ಕ ಬಾರಾಡಿ ಕಾಟಿ ಒಂದು. ಬಾರಡಿ ಬೀಡು. ಬಾರಾಡಿ ಬೀಡು. ಬಲ್ಲಾಡ್ರೆ ಮಣ್ಣು ಎಂಕ್ಲರ ಕಂಜಿಲ್ ಇತ್ತ ಪಗರ ಬೇರ ಮಲ್ತ್ ಈ ಏರು ದೆತ್ತೊಂಡಿ. ಡಾಕ್ಟರ್ ಬಂಡ್ರೆ ಎಂಕ್ಲೆಗ್ ಎಂಕು ಬೋಡು ಉಂದು ಅವು ಪೊಪ್ಪ ಬಂಡರಿಗೆ ಬಾರಿ ಇನಿ ಕೋಡೆದತ್ತು ಯಾರಿಗೆ ಐಕ್ ಎಂಕುಲು ಐನ್ ಕಣ್ಣತ್ತ ಎಂಕ್ಲೆಗ್ ಈ ಏರು ಎಂಕುಲು ಆಯನ್ ಪ್ರಾಯನೇ ಮುಟ್ಟಲ್ಲ ಸಾಂಗದ ಆತ ಎಡ್ಡೆ ಏರು ಬಾರಿ ಮೆಡ್ಲೆಲ್ಲ ಮಲ್ತಿಂಡವು ಏರು ಮುನ್ಕೂರ್ ಕಾಟಿಂದ ಪುದಾರ್. ಗೊತ್ತಂಡು. ಅವು ಕಾಟಿ ಇಲ್ಲ ಮೋಡೆ ಇಲ್ಲ. ಮೋಡೆ ಮೋಡೆ. ಅಪಗ ಫಲ ಇಡು ಅಂತಾರೆ ನಮ್ಮ ಕನಫಲ ಈಗ. ಕಣಪಲ ಈಗ ಬೇರೆ ಅಪ್ಪ ಕೊಂಚ ಸಾಯಿಬೇರ್ ಇತ್ತೇರು ಒಂಜಿ ಗೊತ್ತುಂಡೇರು ಈಗ ಮುಲ್ಪ. ನಮ್ಮ ಮುಲ್ಪ ಸಾಲೆ ತೂರುದಾರ. ಸಾಲೆತ್ತೂರತ್ತು ಆ ಒಂಜಿ ಗಡ್ಡದಾರಿ ಸಾಹೇಬೇರ್ ನಮ್ಮ ಮುಲ್ಪ ಬೆಳ್ತಂಗಡಿ ಸೈಡ್ ದಾರ ಒಂಜಿ. ರಮ್ಲಾನ್ ಸಾಹೇಬೇರ್. ರಾಮ್ಲಾನ್ ರಮ್ಲಾನ್ ಸಾಹೇಬೇರ್ ಕುಡೊಂಜಿ ಇತ್ತೇರು ಸಾಹೇಬೇರ್ ಒಂಜಿ ಮುಂಡು ಸುತ್ತದ ಆರು ಮುಟ್ಟು ಅಂತೀರ್ I I. ನೀರಿಗೆ ಈ ನೀರ್ ಪಾಡದ ಮೆಡ್ಲ್ ಬಂದ್ರೆ ರಮ್ಲಾನ್ ಸಾಹೇಬೇರ್ ಅಂಚಂಡ. ಆ ರಮ್ಲಾನ್ ಸಾಹೇಬೇರ್ ಮಲ್ತೇರು ನೀರ್ ಪಾಡ್ದು ಐದು ಬೊಕ್ಕ ಸಾವಿಯ ಗಂಗಯ್ಯನ್ನೇ ಅಡ್ಡ ಬಲ ಇಡು ಎಡ್ಡೆ ಚಾಂಪಿಯನ್ ಆದ್ ಮೆಡ್ಲ್ ಮಲ್ತೇರು ಒಂಜಿ ವರ್ಷ. ಐದೊಕ್ಕ ನಮ್ಮ ತೀರಿಯರ್ ಬೇರೆ ಗೌಡೇರು. ಬಂಗಾಡಿ ಸರ್. ಬಂಗಾಡಿದೇರು ಒಂಜಿ ವರ್ಷಡು ಒಂಜಿ 10 ಮೆಡ್ಲ್ ಆರು ಬತ್ತೀರ್ ಅಡ್ಡ ಬಲ ಇಡು ಚಾಂಪಿಯನ್ ಆದ್. ಲೋಕಾಯುಗ. ಲೋಕಾಯುಗ ಐದೊಕ್ಕ ನಮ್ಮ ತ್ರಿಶಾಲ್ ಪೂಜಾರಿ ಪೊಪ್ಪಗ್ ಸಂಬಂಧ ಪುರು. ಆರ್ನ ಆರ್ಡಂಜಿ ಬೊಳ್ಳೆಯರು ಪಾಡ್ದು ಆರ್ ಎಂಕ್ಲೊಟ್ಟಿಗೆ ಇತ್ತೇರು ಅರೆಗೆ ಎಂಕ್ಲು ಉಕ್ಕುರ್ದು ಆ ಒಂಜಿ ಮೋಡ ಏರುಲ ಒಂಜಿ ಬೊಳ್ಳೆಲ್ಲ ಅದನ್ನ ಬೊಳ್ಳಂಬಲ್ಲಿ ಬೆಲ್ಲೆ ಐಟ್ಲ ಹೈಯೆಸ್ಟ್ ಮೆಡ್ಲ್ ಮಂತದ ಐಟ್ಲ ಎಡ್ಡೆ. ಹಾ ಹಾ. ಅದೇ ನಿಖಿಲ್ ಅಡ್ಡ ಫಲ ಇಡು ಏರು ಕಾಟನ್ನಾಗ ಏರು ಪ್ರತಿಸ್ಪರ್ಧಿ ಏರಿತ್ತೀರ್ ನಿಖಿಲ್? ಎಂಕ್ಲೆಗೆ ಸುರತ್ಕಲ್ ಸರ್ವೋತ್ತಮ ಮಾಧವ ಪ್ರಭುಕುಲು ಅವೇನು ಹಾಕುವಂತಿನ ಎಂಕುಲು ಫಸ್ಟ್ ಎಂಕುಲು ಪ್ರತಿ ಗಮನ ಫಸ್ಟ್ ಹಾಕು ಸೆಕೆಂಡ್ ಹಾಕು ಅಂತ ಒಂಜೊಂಜಿ ಗಮನ ಎ ಬಿ ಮಲ್ತು ಮಲ್ತು ಅಂತ ಇರು. ಐದು ಅಂಕರ್ ಜಾಲಿ ಇತ್ತುಂಡು. ಐದು ಬೊಕ ಎಂಕುಲು ಬತ್ತಿ ಅಂಕರ್ ಜಾಲಿಗೆ ಇಜ್ಜಿ ಅಂಕರ್ ಜಾಲಿ ಈದು ಮಕ್ಕೀಲ ಇತ್ತುಂಡು ಮೆಡ್ಲ್ ಹಾಕೋದು. ಐದೊಗ ಎಂಕುಲ ಸುರತ್ಕಲ್ಲ ಒಂಜಿ ರಡ್ಡು ವರ್ಷ ಚಾಂಪಿಯನ್ ಮಂತ ಮೆಡ್ಲ್ ಐಟ್ ಐಟ್. ಇತ್ತೆ ಕನಪಲೈ ಅಡ್ಡ ಫಲೈ ಬುಕ್ಕ ಅವು ಆಯ್ ಬುಕ್ಕ ಅವು ಏತ್ ವರ್ಷ ಕಟ್ಟಿಯಾರು ನಿರಂತರವಾದ? ಓ ಬಂಡಾರ. ಈ ಕನಪಲೈ ಅಡ್ಡ ಫಲೈ ಪೂರ. ಇಂದೆ ನಿರಂತರವಾದ ಕಣಪಲ ಎನ್ನ ಪೊಪ್ಪ ಮಲ್ತದಿನ ಇದು ಕಣಪಲ ಅಡ್ಡಪಲ ಉಂತಾದಿನ ಇಜ್ಜಿ ತೀರ್ನೆ ಮುಟ್ಟಲ್ಲ. ಅವು ಎನ್ನ ಪೊಪ್ಪ ತೀರ್ನ ಟೈಮ್ ಉಂಟು ನಾಲ್ ಏರ್ಲು ಇತ್ತ ರಡ್ಡ್ ಅಡ್ಡಪಲ ಇದ ರಡ್ಡ್ ಆಡೆ ಮುಟ್ಟಲ್ಲ ಮೆಡ್ಲ್ ಅವಂದಿತ್ತು ನಮಕ್. ಹಾ ಮೆಟ್ಲು ಅವಂತುಂಡು ಪೊಪ್ಪ ತೀರಿ ಬೋರ್ಕ ಎಂಕ್ಲೆಗ ಅಂಚಿನ ತಾಡ್ನ ಏರು ಅಂತ ತೀರ್ ಆಪೂಜಿ ಪನ್ಪಿನ ವಿಷಯ ಎನ್ನ ಅಮ್ಮ ಪಂಡೇರು ಬೊರ್ಚಿಂದು ಏರು ಬೊರ್ಚಿ ಐಕಿ ಬೊರ್ಚಿ ಒಂಜಿ ವರ್ಷ ಎಂಗ್ಲು ಉಂತಾದಿತ್ತ ಏರು. ಪೊಪ್ಪ 54 ವರ್ಷ ಏರು ಕಟ್ಟಿರು. ಐದಕ್ಕ ಒಂಜಿ ವರ್ಷ ಕಂಬಳ ಉಂತೆ 2 ವರ್ಷದ ಕ್ಯಾನ್ಸ್ ಕೂಡ ಸ್ಟಾರ್ಟ್ ಮಾಡ್ತದೆ ಕಂಜಿಲೇನು ಕಟ್ಟುದು. ಇಂದು ಪೊಪ್ಪನೇ ಅಮ್ಮನೆಲ್ಲ ಪುದರ್ಡ್ ಏರು ಗಿಡ ಅದು. ಅಂಚ ಐಟು ಗಿಡ ಒಂದುಲ್ಲ. ಈರು ಆ ವಿಭಾಗ ಸ್ಪರ್ಧೆ ಮಲ್ಪಾರ? ಯಾಣಿ ನಾಯಿರದ ಎಲ್ಲಿಟ ಎಲ್ಲ ಎಲ್ಲಿ ಎಲ್ಲಿ ಬರ ಕಟ್ಟಿದ್ದು? ಇಜ್ಜಿ ಯಾನ್ ಮೋಡತ್ತು ಮುನ್ನೋಡು ಅವೇ ಬೊಲ್ಲೂರು ಮಠ ಕೊರ್ನೆ ಅವೇ ಯಾನ್ ಉಪ್ಪುನಾಗ ನೇರು ಪಾಡು ಸೆಮಿಕ್ ಬೋಗುದು ಈತ ಬೊಲ್ಲೂರು ಮಠ ಕುರಿ ಬೊಕ್ಕಲ ಅಕುಲು ಮೋಡ್ಲ ಸೆಮಿಕ್ ಬೊಗ್ಗಿ ಸೆಮಿ ಪದ್ನಾಜೆಟ್ ಸೆಮಿಕ್ ಎಡು ಮೋಡ ಹೈಯೆಸ್ಟ್ ಆಗಿದೆ ಈ ಸರ್ತಿ ರಡ್ಡು ಮೂಜಿ ಕಂಬಳ ಮೆಟ್ಲು ಮೆಡ್ಲ್ ಹಾಕ್ಯಾರ. ಮೆಟ್ಲು ಹಾಕ್ಯಾರ. ಕಕ್ಕೆ ಮಾದೋಡ್ಲ. ಅವು ಉಲಾಯಿಗಲ ಮತ್ತೋಗ್ಲ. ಒಂಜಿ ಏರು. ಒಂಜೇರು ಎನ್ನ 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 ಏರು. ಈರೇನ್ ಒಲ್ಪಡ್ತದ? ಬೆಲುವೈ ಮೇರ ಸಿರಜಾಕನ ಪೈರುದ ಅನ್ನ ಅವು ನಮ್ಮ ಗಿಡವಣ ಉಲ್ಲೇರ ಅರೆ ಮತ್ತೆ ದೆಪ್ಪದ ಕೊರ್ನಿ ಏರು ಕೇಶವಣ್ಣೆ ಮಾಲ ಕೇಶವಣ್ಣೆ ಆರೆಂದೆಲ್ಲ ಗಿಡವಣ ಆರೆ ಕೇಶವಣ್ಣೆ ಅಂದ. ಎಂತ ಪಾರಂಡಿ ಇಲ್ಲಿ ನಮ್ಮ ಏರು? ಶೋಕ್ ಬಾರಿಯ ಎರ್ಲು ಬಾರಿಯ ಆಂಡ ಬಿಯರ್ದ ಸ್ಪೀಡ್ ಇನಿ ಬಾರಿ ಕಮ್ಮಿ ಏರು ಬಿಯರ್ಡ್ ಬಾರಿ ಬಾರ್ದಂడి ಏರು ಬಾರಿ ಬಂಡ ಏರು ಲೈನ್ ಜತ್ತನಲ ಏರು ಬಾರಿ ಸ್ಪೀಡ್ ಪಾಂಡ ಇನ್ನು ಒಂಜಿ ಏರು ಬಾರಿ ಕಮ್ಮಿ ಅಂತೆ ಪಾರದಿನ ಸ್ಪೀಡ್ ಕಮ್ಮಿ ಅಂಚ ಹಾ. ಇತ್ತೆ ಇರ್ನ ಪೊಪ್ಪನ 12 ಇಜ್ಜಿ ಕಂಬಳ ಕೊಟ್ಟ ಬಾರಿ ಆತು ಪುದರ್ ಮಲ್ತನಾರು ಇತ್ತಲ ಆರ್ನ ಪುದರ್ ಪನ್ಪೇರು ಆರ್ನೊಟ್ಟಿಗೆ ಒಂಜಿ ಕೂಟಕ್ಕೆ ಬರೊಂದಿತ್ತನಾರು. ಅಂದ. ಇತ್ತೆಲ್ಲ ಕಂಟಿನ್ಯೂ ಮಲ್ತೊಂದಿಲ್ಲ. ಎಂಚಾತ್ ನೀರ್ನೊಂಜಿ ಅನುಭವ ಕಂಬಳ ಕೂಟದ ಪನ್ಪನಂಡು ಇಡ ಮುಟ್ಟದ ಇರ್ನೊಂಜಿ ಅನುಭವ ಓವರಾಲ್ ಆದ್ ಪನ್ಪನಂಡ. ಇದೇ ಮುಟ್ಟ ಗುಟ್ಟುಡು ಯಾನ್ ಎಂಕ್ ಕರ ನೀರ್ ಪಾತ್ರ ಅಂಡ್ ಅಮ್ಮೇರ್ ಮಲ್ತಿನ ಸಾಧನೆ ಎಂಕ್ ನನಗು ಮಲ್ಪುನ ದೇವರ ಇಚ್ಛೆ ಆಂಡ ಆರ್ ಮಲ್ತಿನ ಸಾಧ ವಾ ಮಗ್ಯಲ ಮನ್ಪೆರೆಜಿ ದಯವಂಡ ಆತ್ ಪಾಪೊತ್ತು ಬಂಗೊತ್ತುಡು ಮಲ್ತಿನ ಬೇಲೆ ಆರ್ನ ಗೊತ್ತು ಯಾನಿತ ಇಲ್ಲಾಡು ಎರು ಕೊಡ್ದೆ ಎನ್ನ ಮೂಜನೆ ಎಂಕ್ಲು ಮೆಗ್ಗೆ ಬಲ ಇಲ್ಲ ಅಕ್ಲೇರ ಇಂಟ್ರೆಸ್ಟ್ ಇಂದು ಯಾನೆ ಸ್ವಂತ ಪಂಡ ಪೊಪ್ಪಪ್ಪುನ ಎಂಗ್ಲು ಒಟ್ಟಿಗೆ ಇತ್ತ ಇದಾಗ ಎಂಗ್ಲು ಯಾನ್ ಇಲ್ಲ ಬೇತೆ ಮಲ್ತೆ ಪಲ್ಯ ಬೇತೆ ಬೇತೆ ಅಕ್ಲೆ ಮತ್ತೆ ಇಂಟ್ರೆಸ್ಟ್ ಇಜ್ಜಿ ಅನಿಶ ಅಮ್ಮ ಅಕ್ಲೆ ಮತ್ತೆ ಫುಲ್ ಸಪೋರ್ಟ್ ಉಂಡು ಅಕ್ಲೆ ಕಂಬಳದ ಇಂಟ್ರೆಸ್ಟ್ ಇಜ್ಜಿ ಅನ್ನ ಎಂಕ್ ಇಂಟ್ರೆಸ್ಟ್ ಇತ್ತದ ಯಾನ್ ರಡ್ಡ್ ಕಂಜಿಲೇನು ಮಲ್ತೇನೆ ಬೇತೇನೆ ಇಲ್ಲು ಮಲ್ತದೆ ಕಿದೆ ಇಲ್ಲು ಮಾತ ಮಲ್ತದೆ. ಇರ್ನ ಪೊಪ್ಪ ಇಪ್ನಾಗ ನಿಕ್ಲಲ್ ಪಡೆದ ಏರು ಬೇತೆ ಕಡೆ ಬರ ಪೋತುಂಡು ಐತ ಬಗ್ಗೆ ಬರ ಪನ್ಪನಂಡ. ಎನ್ನ ಪೊಪ್ಪ ಎರು ಕಟ್ಟಕ್ಕ ಮೇರೆಗೆ ಸತ್ಸನ ಇಜ್ಜೇರಿ ನಮ್ಮ ಸತೀಶ್ ಚಂದ್ರ ಸಾಲಿ ಅಂದ್ರೆ ಇರುವೆಲ್ ಪಾಂಡೆ. ಅರೆಗೆ ಏರು ಸ್ಟಾರ್ಟ್ ಏರು ಮೆಡ್ಲು ಮನ್ಪೆರೆ ಕಾರಣನೇ ಎನ್ನ ಪೊಪ್ಪ. ಬಾರಾಡಿ ಬೀಡುಗೆ ಎನ್ನ ಪಪ್ಪ ಒಂಜಿ ಸೂಜಿ ಎರು ಬಂದಿತ್ತು. ಆರೆಗ್ ಓವು ಇರ್ ಕೊರ್ನೆ ಸತೀಶ್ ಚಂದ್ರ ಸಾಲಿ? ಸಸ್ ಅಂದ್ರೆ ಒಂಜಿ ಸೂಜಿ ಎರು ಬಂಡದಿತ್ತು. ಸೂಜಿ ಬಂದು ಪುದರ್ ಅವು ಪದವು ಮೇಗಿನ ಮನೆ ಒಂಜಿ ಬಾಬುಸೆ ಬಂಡರ ಒಂಜಿ ಎರುತುಂಡು. ಅಕ್ಲೆ ಎರು ಎಂಕುಲ್ ದೆತ್ತೊಂದಿತ್ತ. ದೆತ್ತೊಂದು ಐದು ಬೊಕ್ಕೊಂಡತ್ತೆ. ಅವು ಬಾರಿ ಪಾರಂಡು ಎಂಕುಲ್ಡ ಪಾರೆ. ಬಾರಡಿ ಡಾಕ್ಟರ್ ಕೇಂದ್ರ ಎಂಕು ಕೋರಿಯ ಪಂಡೆರ್ ಗಿಡಾರೆ ಕೋರುಂಡು. ಆರ್ ಗಿಡಾರೆ ಕೋರುಂಡು. ಐದು ಬೊಕ್ಕ ಸತೀಶ ಚಂದ್ರ ಆರು ಇರುವೈಲ್ ಪಾಂಡೆದಾರ್ ಕೇಂಡೇರ್ ಗುರಪ್ಪಣ್ಣ ಕಂಜಿ ನಮ್ಮೆಗ್ ಪಾದ ಅರೆ ಕೊರಿ ಬಾ ಕೊಂಜಿ ರಡು ಮೂಜಿ ಮೆಟ್ಲ ಆಯೆರಡು ಪತ್ತೇರಾರು ಗಿಡ ಅದು. I start ಗೆ ಸತಿ ಸನ್ನೆ ಎಂಕ್ಲ ಇಲ್ಲಡೆ ಎರು ತೂಯರ ಬರಂದೇರು. ಪಪ್ಪಣ ಎರು ಮಾತ ಪರ್ಚೇಸ್ ಮಂತದ ಮಾತ ತೊಜ್ಪು ಅಂದೆ ಇತ್ತೆ. ಅರೆ ಬೇತೆ ಬೇತೆ ಇಬ್ಬಗುಡು ಎರುತ್ತೆ ಮಲ್ದೇರ ಆರ್ ಪಣ್ಣೆ. ಅಪ್ಪ ಸ್ಟಾರ್ಟ್ ಗೆ ಎಂಕ್ಲಗ ಇದೇರು ಕೊಂಡು ಕೊಂತಿನಾರು. ಫಸ್ಟ್ the ಮೆಡ್ಲ್ ಮಲ್ತಂದಿನಿ ಬಲ್ಲಡೆ ಎಲ್ಲಿ ಕಟ್ಟು ನಮ್ಮ ಮೆಡ್ಲ್ ಮಲ್ತಿನಿ. ಎಂಕ್ಲ ಒಂಜಿ ಎರು ಎಂಕ್ಲ ಐಟ್ ಪಾರ್ದಿನ ಸೂಜಿ ಎರು ಐತ ಬೀಲ ಒಂಜಿ ಇತ್ತು ಕಟ್ಟ ಐತ. ಎರು ಬಾರಿ ಪಾರ್ ಅಂತುಂಡು. ಎರು ಪಾರ್ ಬಾರಡಿ ಇಡ್ಲ ಗಿಡದ ಬಾರಡ್ಲ ಬಾದ ಸೆಮಿಕ್ ಮದ ಪೊಗ್ಗೊಂತುದು ಸತ್ ಸನ್ನೆ ಕೇಂಡಿ ನಾವು ಏರು. ಅವತ್ತಂದೆ ಬೇತೆ ಎರು ಕೊಡ್ತಾರೆ? ಬೇತೆ ಅಲ್ಲಿ ತೋನ್ಸೆದೆ ಏರು ಎಂಕುಲ್ ಕೊಡ್ತೀನಿ ನಾನು ಏರು. ಒಡೆಗ್ ಬೇಲಾಡಿ ಬಾವ? ಫಸ್ಟ್ ಮನ್ ಬೇಗಲ ಎಂಕಲ್ ಡೇತನ ಅಡ್ಡ ಬಲ ಇಡು, ಅಡ್ಡ ಬಲ ಇಡು ಮೆಡ್ಲು ಮಲ್ತೇನೆ. ಐದು ಬೊಕ್ಕ ಇದಾದ ಮಂದೆ ಒಂಜಿ ಇರುವೈಲ್ ಕೊಡ್ಡಿ ಎಲ್ಲ ತೋನ್ಸೆಲ್ಲ ಗಿಡ ಅಂತ ಐಟ್ ತೋನ್ಸೇರು. ಫಿನಿಶಿಂಗ್ ಕಮ್ಮಿ ಮಲ್ತೇನೆ. ಫಿನಿಶಿಂಗ್ ಕಮ್ಮಿ ಅನ್ಕೊಂಡು ಮೇರೆ ಅಂಕರ್ ಜಾಲ್ದಾರ್ ಕೇಂಡೇರು. ಅಂಕರ್ ಜಾಲ್ದಾರ್ ಏರು ಎಂಕುಲು ಕಾಣದ ಆರ್ ಕಣಪಲ ಇದೀರಿ. ಕಣಪಲ ಮೆಡ್ಲು ಬತ್ತೀರಿ. ಎಡ್ಡೆ ಮೆಡ್ಲು ಪತ್ತಿ ಬೊಕ್ಕ ಐದು ಬೇಲಡಿ ಬಾವದಾರು ಕೊನೆ. ಬೇಲಡಿ ಬಾವದಾರು ಹೈಯೆಸ್ಟ್ ಮೆಡ್ಲು ಮಂತೇರು ಕಣಪಲ ಇಡು. ಅಪ್ಪುಲ ತೋನ್ಸೆಲ್ಲ? ಅಪ್ಪುಲ ಪೊತ್ತಿನ ಏರು ಐಟು ಐಟು ಒಂಜಿ ಏರು ಪೊಪ್ಪನೆ ಮಾದಿನ ಬೊಕ್ಕ ಇರುವೈಲು ಕೊಡ್ಡಿ ಒಂಜಿ ವರ ಮೇರೆ ಮಜಾಲ್ ಒಂಜಿ ಇರುತ್ತೆ ಗೊತ್ತುಂಡಿ. ಅವುಲ ಪೊಪ್ಪನೆ ಕೊಡ್ತೀನಿ ಏರು ಮೆಡ್ಲು ಮಲ್ತೀನಿ ಏರು. ಅವು ಅವು ಹೈಯೆಸ್ಟ್ ಏರು ಐದು. ಬೇರೆ ಮಜಲ್ ಮಿಷನ್? ಮಿಷನ್ ಅವು ಅವು. ಗೋಡ್ವಿನ್ ವಾಸರು. ಗೋಡ್ವಿನ ವಾಸರು ಅವು ಎನ್ನ ಪೊಪ್ಪನ ಇದೆ ಕೊಂತೀನಿ ಏರು. ಅಕುಲು ಐದು ಪೊಪ್ಪ ಸುಮಾರು ಜನಕ್ಕೆ ಏರು ಕೊಡ್ತೀರಿ. ಸುಮಾರು ಜನಕ್ಕೆ ಏರು ಎರ್ಲೆಟ್ಟೆ ಪಾರ್ದುಂಡು. ಪಾಡ್ದಂಡು ಮಾತೆರೆಗಳ ಮಾಡ್ಲಿ ಇತ್ತೆಲ್ಲ ಐತೆ. ಇತ್ತೆ ಮೇರಡ ಬೊಲ್ಲೂರು ಮಾಡೋಡು ಏರು ಉಂದು ಗುರುಪಣ್ಣ. ಗುರುಪಣ್ಣ ನೀರು ದೇತೊಂಡ ಲಕ್ಕಿ ಅತ್ತ ಅಂದೆ ಪಂಡ ಆರು ಏರು ಕೊರ್ನ ಏರು ಏರೆಗ್ಲ ಫೈಲ್ ಎಂದಿಜ್ಜಿ. ಅಂದ ಅಂದ. ಇತ್ತೆ ಯಾನ್ ಮುರಣಿ ಕೊರ್ನಲ್ಲ. ಇತ್ತೆ ಅಕ್ಕುಲ್ಲ ಬನ್ಬೆ ಎಂಕ್ಲ ಏರು ಕೊರೇಗ ಒಟ್ಲ ಸೋತಿಜ್ಜಿ ಅಂದ ಅಕ್ಕುಲ್ ಬಂಡೆ ಏರು ಪಾರ ಒಂದು ಉಂಟು. ಐಕ್ ಜತೆ ಸಟ್ಟ ಒಂದು ಇತ್ತೆ ಪಾಡ್ದಿನ ಏರು ಯಾವ ಇತ್ತೆ ಏರು ಶೋಕ್ ಮುರಲ್ಲ ಪಾ ಸೆಮಿ ಮುಟ್ಟ ಪಾರ್ದನ್ನು ಮಾತಾ ಕಂಬ್ಲೋಡು ಈ ಸೇರ್ತದಲ್ಲ ಏರು. ಇತ್ತೆ ಏನಿಲ್ಲ ಸೇಕೊಂದು ಎಡ್ಡೆ ಐತ. ಅಂದ್. ಟೈಮಿಂಗ್ಸ್ ಮಾತ. ಇತ್ತೆ ನಿಖಲ ಕಣಪಲಯದ ಬಗ್ಗೆ ಪಂಡ್ಪುನಂಡ ಅಪಗ ಒರ ಈ ವಾ ನಿಶಾನೆ ಪೂರ ನೀರು ಪಾಡದು ನಿಖಲ ಆಜರೆ ಕೋಲುಕ ಏಳರೆ ಕೋಲುಕ? ಎಂಗ್ಲ ಆಜರೇಕ ಆಜರೇಕ. ಆಜರೇಕ ಪಾಡ್ದು. ಆಜರೆ ಏಳರೇಕ ಜಾಸ್ತಿ. ಪಾಡ್ದು. ಏಳರೆ ಕಮ್ಮಿ. ಬೊಕ್ಕ ನೀರು ತೂದು ಬಹು ಒಂದ್ಸರ್ತಿ ಎಲ್ಲ ಪಾಡ್ದನ ಅದು ಪಾಡ್ದಿನ ಏಳರೆ. ಎಂಕ್ ನೆನೆಪಿಜ್ಜಿ ಆಂಡ ಪಾಡ್ದು ಉಪ್ಪು ಯಾನ್ ಪನ್ಪಿನಿ. ಎಂಕ್ ಆಜರೆ ಬೋದ ಯಾನೋ ನೆನೆಪುಂಡೆ. ವಾ ಕಂಬಳಡ್ ಪೂರ ಪಂಡ? ಒಂಜಿ ಪುತ್ತೂರ್ದ ನೆನೆಪುಂಡು. ಪುತ್ತೂರು ಬೊಕ್ಕೊಂಜಿ ಮೂಲು ಜಪ್ಪುಡು ಮಲ್ತದ, ಜಪ್ಪು ಮುಗೇರು. ಬೊಕ್ಕೊಂಜಿ ತಲಪಾಡಿ ಮಲ್ತದ, ತಲಪಾಡಿ. ಬೊಕ್ಕಾಣೆ ಮಂಗಳೂರು ಬಾವು ಅಂಚ ಅವು ನೆನೆಪು. Side. Road side ಅವು ನೆನೆಪುಂಡು. ಕದ್ರಿ ಕಂಬಳದಲ್ಲ ನವನೀತ ಶೆಟ್ರ್ ಮಲ್ತೊಂದೆ ಅಕ್ಲ್ನ ಕಂಬುಲ. ಐಕ್ ಸ್ಟಾರ್ಟ್ ಅವು ಪೂಕರದ ಕಂಬಳ. ಐಕ್ ಕಂಜಿಲು ಮನ್ನ ಪೂಕರದ ಫಸ್ಟ್ ಜತ್ತೊಂದಿನ ಎರು ಎಂಕುಲನಿ. ಅವುಲು ಬ್ಯಾಂಡ್ ಓದಿಡು ಜತ್ತೊಂದು. ಬೊಕ್ಕ ಪಪ್ಪ ಅವುಲು ಬಲ್ಲದ ಮಲ್ ಆ ಕಣಪಲ ಇದು ವಿಭಾಗಡ್ ಅವುಲು ಬಂದು ಅವುಲು ಪ್ರತಿ ವರ್ಷ ಎಂಕ್ಲಿಗ್ ಮೆಡ್ಲು ಉಂಟು ಅವುಲು. ಕಣಪ ಅವಳ ಎರು ಬರುವಂತ ಲಿಮಿಟೆಡ್ ಒಂಜಿ ನಾಲೈದು ಜೋಡು ಮುಟ್ಟ ಆವಂತುಂಡು. ಅವುಲು ಅವುಲು ಬೊಕ್ಕ ಅವು ಕಂಬಳ ಉಂತುಂಡು ಅದೇ. ಅವುಲು ಪ್ರತಿ ಕಂಬಳೋಗಲ ಇದು ಪೂಕರದ ಫಸ್ಟ್ the ಎರು ಜಪ್ಪುನೆ ಕಂಡೋಗು ಎಂಕಲ ಎರು. ಅವು ಆರು ಫೋನ್ ಎಂಕ್ಲೆಗ್ ಎರು ಒಡೆಗ್ ಬೋರ್ಡ್ ಒಂದು ಬರೋಡು ಪನ್ಪೇರು ಅಲ್ಲ ಅರೆ ಎರು ಬೋರ್ಡ್ ಉಂಟು ಅಂಚ. ಅಂದ್ ಇತ್ತೆ ಈರ್ನ ಪಪ್ಪನ ಈತ ಕಂಬಳದ ಇತಿಹಾಸ ಉಂಡು. ಇತಿಹಾಸ. ಈರ್ ಬರೊಂದಿತ್ತಾರೆ. ಇತ್ತೆ ಈರ್ಲ ಏರು ಕಟ್ಟೊಂದಿಲ್ಲಾರು. ಅಂದ್ ಅಂದ್. ಎಂಚ ನನ್ನ ದುಂಬುದಕ್ಲೆ ಏರು ಕಟ್ಟೋಲಿ ಈರ್ನ ಪ್ರಕಾರ ದಾದ? ಎನ್ನ ಪ್ರಕಾರ ಪಂಡ ಎನ್ನ ಪೊಪ್ಪ ಉಂಡತಿ ಆ ಆ ಇತ್ತು ವರ್ಷ ಎರು ಕಟ್ಟು ಗ್ರೇಟ್ ಇಂದ ಎನ್ನು ದಯಪಂಡ ಎಂಕ್ಲೆಗ ಅಂಚಿನ ಉತ್ಪತ್ತಿ ಮಲ್ಲ ಉತ್ಪತ್ತಿ ಇಜ್ಜದೆ. ಇತ್ತೆದ ಎರು ಕಟ್ಟುಡು ನಾಂಡ ಐಕ್ ಉಂಡತೆ. ಈರ್ನ ಬಜ್ಜೆ ತೋಟದಲ್ಲ ಯಾನ ಆವುಂದು ಪನ್ಪುಜಿ. ಒಂಜಿ ಪಿದೆ ಊರ್ದ ಕಾಸು ಬೋಡು ಐಕ್ ಇದು ವಹಿವಾಟುದ ಬೋಡು ಒಟ್ಟೆಲ್ಲ ಎಂಜ ಅಂಚೆತ್ತನ ಇತ್ತದ ಕಾಲಡ್ ಎರು ಕಟ್ಟೋಲಿ ಪನ್ಪಿನ ಉದ್ದೇಶ ಯಾನ್ ಪನ್ಪಿನಿ. ಇಜಿನ ಬಾರಿ ಬಂಗ ಉಂಡು ಎರು ಕಟ್ಟರೆ. ಪಪ್ಪನ ಒಂಜಿ ಪುದರ್ ಒರಿಪೋಡು. ಅನ್ನದು ಎನ್ನ ಪುದರತ್ತು ಎಂಕ್ ಪುದರ್ಲ ಬೋಡ್ಚಿ. ಎನ್ನ ಪುದರ್ ಎಂಕ್ ಒರಿಯೋಡುಂದ್ಲ ಜಾನ್ ಪೊಪ್ಪ ಮಲ್ದಿನ ಕಾರ್ಬಾರ ಅವು ನನಗುಲ್ಲ ಒಂಜಿ ಮಾಚೆರೆ ಬಲ್ಲಿ. ಇತ್ತೆಲ ಜನ ಕೂಟ ಒಂಜಿ ಲೆತ್ತ ಇಜ್ಜಿ. ನಮ್ಮ ಎರು ಇಜ್ಜಿನ ಕೂಟೋಡು ಸುದ್ದಿ ಇಜ್ಜತೆ. ಇತ್ತೆ ಕಂಕನಾಡದಕ್ಲು ಇತ್ತೆ ಎರು ಕಟ್ಟನಕ್ಲೆ ಕಡು ಇತ್ತೆ ಇನ್ನಿಕ್ ಸುದ್ದಿ ಉಂಡಾಕಲ ಪೈಯೊಟ್ಟುದಾರ ಎರು ಕಟ್ಟು ಅಂತೀರಿ. ಇತ್ತೆ ಮುರಣಂಜಿ ಮುಲ್ಕಿಡಂಜಿ ಅಕ್ಲು ಜಬಡಾರ ಒಂಜಿ ಪುದರ್ ಒಂಜಿ ಲೆತ್ತು ಖುಷಿ ಆವಲೆ ಪೈಯೊಟ್ಟು ಇರ್ತಾರೆ ಇತ್ತಿನಾರ ಎರು. ಪಂಡ ಒಂಜಿ ಪಿರಾದ ಪರಂಪರೆ ನನ್ನಲ್ಲ ಮುಂದುವರಿ. ಐಕ್ಯ ಎನ್ನ ಉದ್ದೇಶ ಅವೇ. ಒಂಜಿ ಇನ್ನು ಉಂತದೆ ಅಲ್ಲಿ ದಯವಂಡ ಎಂಗ್ಲ ಊರ್ದಕ ಸಪಣ ಮಲ್ದ ಮಾರೆ. ರಡ್ಡ್ ಎರು ರಡ್ಡ್ ಮಲ್ಪುಲೆ ಪೊಪ್ಪ ಯಾತ್ ಬಂಗೋಡಿ ಎರು ಮಲ್ಪುನಾಗ ಒಂಜಿ ಎರುನ ಒಂಜಿ ಉಂತಾರೆ ಬಲ್ಲಿ ಮೆಡ್ಲು ನಮ್ಮ ನಮ್ಮ ನಸೀಬು. ಅವು ಒಂಜಿ ಕೂಟೋಗ್ ಒಂಜಿ ಭಾಗವಹಿಸಿ ಒಂದು ಬೋಡು ನಮ ಐಕೆ ಯಾನ್ ಮಂಡ ನಂಕ್ ತೀರ್ನತೆ ನಮ್ ಪೋಪಿನ ನಂಕಲ ತಾಕತ್ ಬೋಡತ್ತ ಅತ್ ಕಂಬುಲ ಖರ್ಚುಂಡು. ದುಂಬುದ ಏನ ಪೊಪ್ಪ ಮಲ್ತೇರ್ ಪಂಡ ಅಂಚಿನ ಕಾರ್ಬಾರ್ ಎಂಕ್ಲೆ ಮಲ್ಪೆರೆ ಸಾಧ್ಯ ಇಜ್ಜಿ, ಕಷ್ಟ ಉಂಡು. ನಂಕ್ ತೀರ್ನಾತೆಗ್ ಪೋಪುನಿ. ಅಂಚ ಜವಣೇರಲ್ಲ ಅಂತ ನಂಕ್ ಸಪೋರ್ಟ್ ಉಮೇದ್ ಉಂಡು ಕಂಬುಲ. ರಡ್ಡ್ ಎರ್ಲುಲ್ಲ ಪುರ್ದಾರ್ ಬನ್ನಿ ಆಯನ ಪುದರ್. ಇಂದೆ ನೆಕ್ಕುಂಡದೆ ಕಂಜಿ ಇಂದು ಪುದರ್ ದಿತ್ತೇನೆ. ಕಂಜಿ ದಯದಿತ್ತಿನ ಮಂಡ ಏರು ಪರ್ವಾರ್ದಿಜ್ಜಿ. ಪರ್ವಾರ ಎಲ್ಲಿ ಈತೆ ಎಲ್ಲಿ ಏನಿದೆ ಬೊಲ್ಲೂರು ಕೊರಿಯದೆ ಆಯರ್ ಕುಲ ಪಾಡ್ದು ಪಾಡ್ದಂಡಿ ಏರು ಏರು ಗಿಡದಗೆ ಪಾರ್ನೇರು ಪಾರು ಒಂಚೆ ಒಂಜಿ ಎರಡು ಒಂದು ಗಿಡ ಉಣ ಏರು ಶೋಕ್ ಪಾರುಂಡು. ಏರು ನೆಕ್ಕೊಂಜಿ ಬೋಡೈನ ಒಂಜಿ ಎಡ್ಡೆ ಏರು ತಿಕ್ಕುನ ಒಂಜಿ ತೂವೊಲಿ ಇಂದಂಡು ಒಂತೆ ಏರು ಪಾರುಂಡು. ಇಂದಂತೆ ಪತ್ತೊಂಡು ಒಂತೆ ಕಮ್ಮಿ ಪಾರಿಯರೆ ಪಾರುಂಡು. ಏರು ಕೊಂಚ ಶೋಕುದ ಏರು ತಿಕ್ಕುಂಡ ಎಂಕ್ಲೆ ತುಂಬ ಎಲ್ಲಿನ ಎಡ್ಲ ಒಂಜಿ ಮೆಡ್ಲು ಮನ್ಪೋಲಿ ಪನ್ಪಿನ ಒಂಜಿ ಒಂಜಿ ಉಂಡು. ಅವುಲ ಏರು ಪಾರುಜಿಂದ. ಇದು ಕಂಜಿ ಇಂದು. ಅವು ಕಾಲೆ. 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 ರಡ್ಡುಲ ನಮ್ಮ ಕಿದೆತ್ತನೆ. ಇಲ್ಲದನೆ. ಇತ್ತೆ ನಮ್ಮ ಕಿದೆತ್ತಿ ಕಿದೆಟ್ಟಿ ಇರ್ಲಿಲ್ಲ. ಏರು ರಡ್ಡೆ ರಡ್ಡೆ ಎಂದು ಮೂಜಿ ಏರು ಇತ್ತುಂಡು. ಒಂಜಿ ಅವೇ ಮಕ್ಕಳು ಬೋಲ್ಲೂರು ಕುರ್ನೇರು ಅವೇ ಏರು ಮೂಜಿ ಏರು ಇತ್ತುಂಡು. ಮೂಜಿ ಏರು ಉಂಡು ನಿಂಗ್ಲು ನೆಕ್ ಕಟ್ಟುವಂತೆ ನೆಕ್ ಬಾರ್ಶೋ ಪಾರೊಂತುಂಡು ಏರು. ಅಂಚ ಅವು ಪಂಡ ಎನಡ ಉಪ್ಪುನಗನೆ ಈಗ ಮೂಜಿ ನಾಲ್ ಎರು ಆಂಡ್ ಏರು ಮಲ್ಪ ಸಾಕಾನು. ಬೊಕ್ಕ ನಂಕ್ ಎರು ಮನ್ಪೆರೆ ತಾಕತ್ತಿತ್ತಿನ ನಮ್ಮ ದಿಯೋಡು. ತೂಪುನ ಪೂರ ಇಲ್ಲ. ಇಲ್ಲಡಿ ಯಾನೆ ತುಪ್ಪಿ ಯಾನೆ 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 ತೂವೊಂದು. ಪೂರ ಇರೆಗ್ ಯಾನುಪೆ ಬೊಕ್ಕ ಜವಣೇರ್ ಅನುಭವ ಉಂಡು. ಬೊಕ್ಕ ಜವಣೇರ್ ಇಚ್ಚ ಪರೊಂದುಪ್ಪೇರು. ಇಂಚ ಜವಣೇರ್ ಇಂಟ್ರೆಸ್ಟ್ ಉಂಡು. ಇಂದಂಚನ ಬುಡಿಯರ ಈ ಏರು. ಇಂದು ಬುಡ್ಪಿನೇರು ಒಂದು ರಡ್ಡ್ ಮೇಯ್ಕಲ, ರಡ್ಡ್ ಮೇಯ್ಕಲ. ಇಂದು ಇಂದು ಒಂಜಿ ಮೇಯ್ಕ್ ಅಂಚ. ಈತ್ ಪೊರ್ತು ಪಾತೆರಿಯರ್. ಗುರುಪುರ ಕೆದುಬರಿ ಬಂಡ ಇತ್ತೆಲ ಜನಕ್ಲ ನೆನಪು ಇಪ್ಪುನಂಚಿನ ಒಂಜಿ ಎರು ಇಪ್ಪುನ ಇಲ್ಲದ ಪುದರ್. ಪನ್ಪೇರು ಎರು ಅಂಚ ಗುರುಪಣ್ಣೆ ಕಟ್ಟುನಿ ಅಂಕರದೇರ್ಲು ದಾಕರ ಬಂಡ್ಲ ತಾಡು ನೇರು. ಜೋರ್ದ ಎರ್ಲು ಅಂದ್. ಅಂಚ ಪೊಪ್ಪನ ಒಂಜಿ ಪರಂಪರೆ ನನ್ನಲ್ಲ ಮುಂದುವರಿಸಾಡ ಪಂಡ ಈರ್ ಏರು ಕಟ್ಟೊಂದುಲ್ಲಾರ್. ಎರೆಗ್ ಎಡ್ಡೆ ಆವಡ್. ಕಂಬಳ ಈರ್ನ ಕೊಡುಗಿಂಚನ ಇಪ್ಪಡ್. ಎಂಗ್ಲೆಡ ಪಾತೆರ ಮಸ್ತ್ thanks. ಮಸ್ತ್ thanks, thank you. ಸೋಲ್ ಮೇಲ್ ಸೋಲ್ ಮೇಲ್ ಮಸ್ತ್ thanks. ಪತ್ತನೇಗೆ ಹೆಂಗ್ ಬಾರಿ ಖುಷಿ ಆಂಡ್ ರೆಡ್ಡಿ ಪಾತೇರ್ ಅವೇ. ಸರಿ. ಸರಿ. ಸರಿ.